ಊರುಡು ಪರವರುಡು ಉಪನಂಚಿನ ಮಾತ ತುಳುವೆರೆಗಳ ಅಮೀಯವಾಯಿನ ಸ್ವಾಗತ ಬೇಕಂದಿಲ್ಲ ನಿಖಿಲ್ನ ಮೋಕದ ರೂಪೇಶ್ ಟಿ ಶೆಟ್ಟಿ ಅಂಡ್ ನಿಖಿಲ್ ತೋಂದು ಉಪನಂಚಿನವು ಗುವೆಲ್ ಅಂಡ್ ಗುವೆಲ್ ಉಪನಂಚಿನವು ಭೂತನಾಥೇಶ್ವರ ದೇವಸ್ಥಾನದ ಒಟಾರುಡು ಅಂಡ್ ಅವಳು ದಯಗುಂಡು ಪಂಡಿಡ್ದಾಡ ನೀರಂಚೂರು ಕಮ್ಮಿ ಉಂಟು ಮಲ್ಲದ್ ಬಿಡ್ಲೆ ಅಂಡ್ నేను ತೂಂದು ಪುನ್ ಓಲು ಪಂಡಿಡ್ದಾಡ ಭೂತನಾಥೇಶ್ವರ ದೇವಸ್ಥಾನದ ಒಟಾರುಡು ಉಪನಂಚಿನ ಬಾರಿ ಪೊರ್ಲ ಗಂಟದ ಈ ಒಂದು ವೇದಿಕೆ ಈ ಒಂದು ವೇದಿಕೆ ಉಪನಂಚಿನವು ತುಳುವೆರೆಗೆ ತೆಲಿಕೆನ್ ಕೊರ್ರೆ ಆಯ್ತು ಒಟ್ಟಿಗೆ ತುಳುನಾಡದ ಕಲಾವಿದರಿಗೆ ಒಂದು ಬದುಕನ್ ಕೊರ್ರೆ ಖಂಡಿತವಾದ ಈ ಎರಡು ಉದ್ದೇಶನ ಇದು ವಿಜಯನಾಥ ವಿಠಲ್ ಶೆಟ್ರ್ ಅಂಚನೆ ನಮ್ಮ ಟಿವಿದ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಸೇರೊಂದು ಈ ಒಂದು ಲೇಸನ್ ಶುರು ಮಾಡ್ತಾರೆ ಖಂಡಿತವಾದ ವೇತೋ ಕಲಾವಿದರಿಗೆ ಅಕಲ್ನ ಉಡಳ್ಳಿತ್ತಿನ ಬುಲ್ಪು ದೂರ ಆತನ ದಾದ ಪಂಡಿನ ನಾಡ ಬದುಕಡು ಅಕಲ್ನ ಕಲೆನ್ ಗುರುತಿ ಸಾವನಂಚಿನ ಒಂಜಿ ಬುಲ್ಪು ಇಜ್ಜಿ ಪನ್ಪುನಂಚಿನ ಒಂಜಿ ಬೇನೆ ಇತ್ತಿನ ಆ ಬುಲ್ಪು ದೂರ ಆದ ಅಕಲ್ನ ಬದುಕಿಗೆ ಬುಲ್ಪು ತಿಕ್ಕುನಂಚಿನ ಒಂಜಿ ವೇದಿಕೆ ಅವು ಖೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಎಸಲ್ ಮೂಜತ ಈ ಒಂಜಿ ವೇದಿಕೆ ಖಂಡಿತವಾದ ಈ ಒಂಜಿ ವೇದಿಕೆ ನಿರ್ಮಾಣ ಅವರನ್ನ ಸುಮಾರು ಜನ ಸಹಕಾರ ಕೊಡ್ತಾರೆ ಸುರುಕಾದ ಖೇನ್ ಪ್ರಾಪರ್ಟೀಸ್ ಸಿಟಡಲ್ ಡೆವಲಪರ್ಸ್ ಎಕೆ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಅರುಣಾ ಮಸಾಲಾಸ್ ಅಂಚನೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಈ ಕಾರ್ಯಕ್ರಮವನ್ನು ಶುರು ಮಲ್ಪುನಂಚಿನ ಪೊರ್ತು ಶುರು ಮಲ್ಪಡುದಾಂಡ ಯಾನಿಜ್ಜಿಲ್ಲ ಆಣ ರಡ್ಡು ಜನ ಇಜ್ಜಿನ ಖಂಡಿತವಾದ ಆಯರ ಸಾಧ್ಯ ಜೋ ಬೇತೆರ್ಲತ್ತ ಸುರುಕಾದ ನಮ್ಮ ತುಳುನಾಡದ ಸೂಪರ್ ಸ್ಟಾರ್ ದಟ್ ಈಸ್ ವಿಜಯನಾಥ ವಿಠಲ್ ಶೆಟ್ರ್ ಜೋರಾನ ತಾಟಿ ಅಂಚನೆ ಪ್ರತಿದಿನ ನಿಖಿಲ್ ಇಲ್ಲಡು ನಮ್ಮ ಟಿವಿ ಆನ್ ಮಲ್ತು ತೂವಡ್ದಾಂಡ ನಮ್ಮ ಟಿವಿ ಉಪ್ಪೊಡು ನಮ್ಮ ಟಿವಿ ಉಪ್ಪೊಡ್ದಾಂಡ ನಮ್ಮ ಟಿವಿ ಶುರುವಾದ ಉಪ್ಪೊಡು ಕೆಲವು ವರ್ಷಕ್ಕೆ ದುಂಬು 10 ವರ್ಷಕ್ಕೆ ದುಂಬು ಶುರುವಾಡ್ದಾಂಡ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಕಾರಣ ಸೊ ಆರ್ನ ಮಟ್ಟುಗುಲ್ಲರು ಅರೆಗ್ಲ ಜೋರಾಯನ ತಾಟಿ ಕೊರ್ಲೆ ಅರೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊಂಡ ಅಂಚನೆ ಇನಿ ನಿಖಿಲೇನು ತಿಳಿಪಾರ ಬರ್ಪುನಂಚಿನ ಕಲಾವಿದರು ತುಡರ್ ಕಲಾವಿದರು ಸುರತ್ಕಲ್ ಬೇಕಲ್ಲ ಒಂದು ವಿಚಾರದಾದ ಪಂಡಿನ ಈತ ಬಲೆ ತಿಳಿಪಾಲೆ ಒಡೆಮುಟ್ಟ ಪ್ರಖ್ಯಾತಿನ ಪಡೆತಿನ ಪಂಡಿನ ಈತ ಇಲ್ಲಡೆ ಒಂದು ವೇಳೆ ಒರ್ಮ ಗಂಟೆ ಅನಗ ಕಲುವೆ ಬತ್ತಲ್ಲ ಆಯ ನಮ್ಮ ಟಿವಿ ತೂಪುನಂಚಿನಡೆ ಮುಟ್ಟ ಬಲೆ ತಿಳಿಪಾಲೆ ಫೇಮಸ್ ಆತನು ಅಂಚಿನೇ ಒಂದು ಕಾನ್ಸೆಪ್ಟ್ ಕಲುವನಕಲ್ ಬತ್ತದು ಇಲ್ಲದ ಒಂಜಿ ಪೊಣ್ಣಗೆ ಬಾಲು ಕೊರ್ದು ಕಲುವೆ ಎಡ್ಡೆ ಸಾತಿಗೆ ಬರ್ಪುನಂಚಿನ ಒಂಜಿ ವಿಚಾರ ಅವು ಎಂಚ ತೆಲಿಪಾವೆರು ಅవి ಗುತ್ತರ ಬೋರ್ಡ್ ನಾಡಾಕ್ಲು ಬರಡಾಪುಂಡು ಜೋರಾಯನ ದಾಟಿ ಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ತುಳುವೆರ ತುಡರ್ ಸುರತ್ಕಲ್ ಬಲ ಬಲ ಮೆಲ್ಲ ಬಲ ಶಬ್ದ ಮಲ್ಪೊಚ್ಚಿ ಇನಿ ಇಲ್ಲಡಿ ಏರ್ಲಜ್ಜೇರ್ ತೋಜೋಡು ತಿಕ್ಕಿನೇನು ಪೂರಾ ಕೋರೋಡು నీకు ఊ కుట్టారులా కాసుకోరడమే ఓ సైది ఎన్న పిరావుడు ఎల్లేండ తీతు ఒత్తు బాతేర్ను యాపలో ಮೇಲೆ ಇಟ್ಟು ಬೇಗ ಒಂಜಿ ಕಾಲ್ ಮಾಡ್ಬ ಕತಕ ಹಲೋ ಓಲು ಸೈದಾಂಬೆ ಎಂಚ ತೀರ್ಥಮಾಲಿಗೆರಿ ಟಿವಿಡು ಬಲೆ ತೆಲಿಪಾಲೆ ಒಂದುಂಡವೇಂ ತೂ ಒಂದುಲ್ಲನ ನಮ್ಮ ಮಾಮಿಲ್ಲಡ ಬೈದಿನ ಹತ್ತಂಬೆ ಕಂಡರೆ ಬೈದಿನಿ ಬೇಗ ಬಲ ಮಿತ್ತ ಮಾಲಿಗೆಗೆ ಉಮ್ಮೆ ತೀರ್ಥ ಮಾಲಿಗೆ ಕುಲ್ದು ಬಲೆ ತೆಲಿಪಾಲೆ ತಿಯಡೆ ಯಾನು ಮೂಲು ತಿಕ್ಕದು ಬುರ್ನ ಎನ್ನ ಇಡೀ ಸ್ಟೋರಿನ ಜನಕುಲು ಕ್ರೈಮ್ ಸ್ಟೋರಿ ತಿಯಾರ ಓಲೆಂಬೆ ಬೇಗ ಬಲಂಬೆ ಬೇಗ ಬಲ ಓ ಯಾನು ಮುಗುಲ ಬೆಂದುರುಡುಲ್ಲೇ ಮುಗುಲ ಬೆಂದುರುಡು ಬಾರಿ ಮಲ್ಲ ಮಂಡೆ ಮಂಡತ್ತವು ಎನ್ನ ಕಂಡೆ ಓಲ್ ಸೈತಿನಿ ಬೈ ದೇ ಓ ಇರು ಯಾನಿಗೆ ನಿರ್ದ ಇರು ತೀರ್ಥ ಆತ್ಮದ ಕಂಡೆರ ಪುನಗ ಮಿತ್ತದೆ ಬೈದಿನಿ ತೀರ್ಥ ದಾದ ಇತ್ತನ ಕಂಡರೆ ದಾದ ಇತ್ತನ ತೀರ್ಥ ದಾದ ಇತ್ತನ ತೀರ್ಥ ಆಪಲ್ ಇತ್ತನ ಮುಸುಮ್ ಇತ್ತನ ಚಕ್ಕ ಚುಕ್ ಇತ್ತನ ಪೈನಾಪಲ್ ಇತ್ತನ ಪೇಲಕ ಇತ್ತನ ಇತ್ತ ಮಲ್ಲ ಬರ್ನಿತ್ತನೆ ಇತ್ತ ಮಲ್ಲ ಬರ್ನಿತ್ತನೆ ಎಂದು ಅವೇನು ಅಕ್ಕಿರ ಪೂಜಾ ತಮ್ಮೆ ಹೌದೇ ಅವು ಪ್ಲಾಸ್ಟಿಕ್ ಅದಲ್ಲ ಹಂಗೆ ಜಾತಿದೆ ಐಕ್ಯನಿಕ ನೆರ್ಪಿನಿ ಹಾಪಲ್ಲ ಐಕ್ಯ ದಾದಾ ನೀನ್ ಹೆಂಗಿರ್ ನೆರ್ಪುಜಾರು ನೀರ್ ಹೆಂಗೆ ನೆರ್ಪುಜಾರು ಸುಮಾರು ಸರ್ತಿ ನೆಡ್ತಾರೆ ಅಂದ ನೆರ್ತೆ ಮುರನೆ ಅವಳು ನೋಡ್ದ ಕಂತೆ ಕಂತೆ ದಿಕ್ಕನಾಗ 4 ಅಲ್ವ ನೋಡ್ರು ದಿಕ್ಕನ ಬಂದ್ ಹೆಂಗ್ ಸಾಮಾನ್ ನೆರ್ತಿಜಾರ ಬಕನೆರಂದೆ ನೆರ್ಪುಜಾರು ಯೂನಿಯನ್ಗೆ ಕಮಿಷನ್ ಏರ್ ನಿನ್ನ ಅಮ್ಮೆ ಕಟ್ಟುವೇನಾ ಕಲೋ ನೋಡ್ದಿಕ್ಕನೆ ಅಂತಾದ ಮಲ್ಪುನು ಬೇಬಕ ಅವೇ ನೀನ್ ನೆರ್ಪುಜಾರಿ ಕಲೋ ನೋಡ್ದಿಕ್ಕನೆ ಇನ್ನಿಲ್ಲ ನೆರ್ಪೆ ಇಜ್ಜಿ ಬ್ಯಾಗ್ ಯಾನ್ ದಾದ ಕಂದೆ ಗೊತ್ತುಂಡೆ ದಾದ ಕನ್ನದವೆ ನೋಡು ಚೆಕ್ ಮಾಡ್ಬಿಡ ಮಿಷಿನ್
ಕಂಡೆರ ಬೈದಿನಡೆ ನೋಟು ಚೆಕ್ ಮಲ್ಪನ ಮಿಷಿನ್ ಬಾರಿ ಬಿರ್ಸೆಮೆ ನಿನ್ನಂಚಿನ ಕಲ್ಲು ಈ ಲೋಕರ್ದಿಕ್ಕೆ ನಬೆ ಯಾನುಂಡತ ಉಳಾಯಿ ಬೊಗ್ಗುದು ಗೋದ್ರೇಜ ಕಂತ ಕಂತ ನೋಟು ಕಂತ ಕೊರ್ಪೆ ಯಾನ್ ಪೋಪೆ ಈ ಒಂಜೆ ನೋಟು ಪಾರ್ದು ಚೆಕ್ ಮಲ್ತ ಒಂದುಪ್ಪು ಒರಿಜಿನಲ್ ನೋಟು ತಿಕ್ಕೊಂಡ ಬರಿಕದಿಲ್ಲ ಡೂಪ್ಲಿಕೇಟ್ ನಂಚಿ ದಕ್ ಆತ ನಗ ಫುಲ್ ಆಪುಡು ಇಲ್ಲ ದಕ್ಕಲು ಬರ್ಪೇರು ಪೆಟ್ಟು ತಿಂದು ಬಲ ಏರ್ಲ ಕಣಪೇರು ಒಂದೇನು ಇತ್ತೆ ಯಾನ್ ಇಂಡಕ್ಕೆ ಇತ್ತೆ ಕಲ್ವ ನೋಟು ತಿಕ್ಕಂಡ ಮಿಷಿನ್ ಕಣದ ಯಾನು ಮಿನಿ ಬಂಗಾರ ಕಂಡಂದು ಇದಾದ ಮಲ್ಪುವ ಆಚಾರ ಇಲ್ಲ ಐದು ಒಟ್ಟಿಗೆ ಬಂದಾಗ ಪೊಲೀಸ್ ಸ್ಟೇಷನ್ ತೊಂಬಲಂಬೆ ಮರ್ಲಿ ಇಂಚಿಗೋರವು ಅತ್ತಮೆ ಈತು ಕೊಡ್ತಾಂಡು ಬತ್ತದು ದಾದಾಂಡಲ ಕಂಡಿಯ ನಮ್ಮಿ ಕಂಡಿದೆ ದಾದಾ ಮೊಬೈಲ್ ఉందేను ఓలు కంటదా నవ్వులే తీరువల పో ತಾಯಿ ఓవాండలందన్న ఎన్న ఇడీ లైఫ్ ను వట్టే పైపు మల్తిని మొబైల్ ఓలు కంటదా నవ్వు తీరువల పో దాది నబే యానోరుండత ಮಿನಿಸ್ಟರ್ ಇಲ್ಲಡ್ಬೋದು ಯಾಪುಲ್ ಕಂಡಿನಿ ಇರಗೆ ಆಪಲ್ ಕಂಡರ ಮಿನಿಸ್ಟರ್ ನಿಲ್ಲಡ್ಬೋಡಿ ಮೂಲ ನಮ್ಮ ಸಂತೆಗಟ್ಟೆ ದಿಕ್ಕುಜ ನಿಂಗುನ ಆಪಲ್ ಹತ್ತು ಆಪಲ್ ಕಂಪಿಂದ ಮೊಬೈಲ್ ಕಂಡಿನಿ ಓ ಮೊಬೈಲ್ ಮೊಬೈಲ್ ಕಂಡದು ಇಲ್ಲದ ಟೀಪ ಹಿಡ್ದಿಯಂಬೆ ಟೀಪ ಹಿಡ್ದಿದ್ದು ಮೀಯಾರ ಪೋಯೆ ಮೀದು ವೈರಸ್ ತಂದು ಬರೊಂದುಲ್ಲ ಎನ್ನ ಈತು ಮಲ್ಲ ಸಟ್ಟನು ಬೊಡೆದು ಒಂದುಲ್ಲಾಳು ಸಾದಿ ಮೊಬೈಲ್ ಮೊಬೈಲ್ ಬೊಡೆದು ಹೊತ್ತೊಂದುಲ್ಲಾಳು ಬೊಡೆದಿ ಕೇಂಡಲ ಒಲ್ತಿಯ ಈತು ಕಾಸ್ಟ್ ಇದೆ ಮೊಬೈಲ್ ಇರೇಗಂದು అందుకే ನೋಡತ್ತ ಕಂಡದಿನಿಂದ ಬಂದ್ರೆ ಹಾಪುಂಡ ಇಜ್ಜಿ ಬಿಲ್ಡಪ್ ಕೊರ್ರೆ ಸುರು ಮಲ್ತೆ ಕುಡ್ಲಾಗಬಹುದು ಸಿಟಿ ಸೈಕಲ್ ಇದೆ ತೊಣ್ಣಿ ಬಂಡೆ ಮಾಸ್ಟರ್ ಯಾನು ಜ್ಯೋತಿ ಸೈಕಲ್ ಗೆ ಅಂದೆ ಇದು ಸಿಟಿ ಸೈಕಲ್ ವಾಕಲ್ಲು ಎಮಿ ಕುಡ್ಲಾಟ್ನಿಕ್ಕೆ ಸಿಟಿ ಸೈಕಲ್ ಗೊತ್ತುಜಾ ಅದೇ ಪ್ರಭಾತ್ ಟಾಕೀಸ್ ಎದುರು ಬಾರಿ ಮಲ್ಲ ಬಿಲ್ಡಿಂಗ್ ನಮ್ಮ ಉಳಾಯಿ ಪೋನಗನಿ ಡೋರ್ ತನ್ನ ಆತಿಗೆ ಓಪನ್ ಹಾಪುಡು KFC ಚಿಕನ್ ಮಾತೊಂಡ ಮೆಟ್ ಅವು ಜ್ಯೋತಿ ಸೈಕಲ್ ಅವು ಸಿಟಿ ಸೆಂಟರ್ ಆತ ಪಕ್ಕ ಬುಧರ್ ಚೇಂಜ್ ಮಾಡ್ತೀರಾ ಎಂಡ ಪಂತಿನ ಹೆಜ್ಜಿ ಬಗ ಈಡಂಗಿನೇನು ಬಂದ್ಬಿಡಿ ಯಾನ್ ಬಂಡೆ ಅಡೇಕಬಹುದು ನಿಕ್ಕೋಸ್ಕರ 22,222 ರೂಪಾಯಿ ಕೊಡ್ತು ಕಣತಿನಿಂದ ಬಂಡೆ ಕನತ್ತು ದತ್ತು ಕಂಡು ಅಲ್ಲಂಚ ಬಂಡೆ ಕಣತಿನಿಂದ ಐಟ್ ಫೇಸ್ಬುಕ್ ಉಂಡು ವಾಟ್ಸಪ್ ಉಂಡು ಐಕ್ ಉಂಡು ಲೈಕ್ ಉಂಡು ಪೈಪ್ ಉಂಡು ಬಂಡೆ ಬೊಡಿದಿಯವರ ಮೊಬೈಲ್ ತುಯ್ಯಾಲ ಬೇ ಜನನವರ ತುಯ್ಯಾಲು ಕುಡೋರ ಮೊಬೈಲ್ ತುಯ್ಯಾಲು ಒಂಜೇ ಪೆಟ್ಟು ಮೊಬೈಲ್ ಪೊಡಿ ಪೊಡಿ ಹೆಂಗ್ ಉಗ್ರ ಧರಿತಂಡು 22,200 ರೂಪಾಯಿ ಕೊಡ್ತು ಕನದಿನ ಮೊಬೈಲ್ ಈ ದಾಯದೆ ದರ್ತಿನಿಂದ ಕೇಂಡೆ ಕೇಂಡೆ ಐಕಾಲ್ ಪಂಡಿನ ಒಂಜೇ ಪಾತೆರ ಇದು ಬರ್ಲಿದ ಬುಡಿದು ಯಾನು ಪುನಗ ಇರ್ನ ಮೊಬೈಲ್ ಇಂಚಿನ ವಿಡಿಯೋ ಬೋರ್ಡ ಅಲ್ಲಿಗೆ ಗೊತ್ತುಮೆ ಯಾನ್ ಕಂಡದಿನಿ ಮಿನಿಸ್ಟರ್ ಮೊಬೈಲ್ ಎಂದು ಅದೇ ಮಾತ್ರ ಮಾತ ಮಿನಿಸ್ಟರ್ ನಗಲು ನೇಲ ಗುಪ್ಪೇಡಿ ಅದು ಎಡ್ಡೆಂಜಿ ನಗಲು ಉಪ್ಪುಜಾರ ಚೆಕ್ ಮಾತ ಮಿನಿಸ್ಟರ್ ಮೊಬೈಲ್ ಅಂಚಿನ ವಿಡಿಯೋ ಹೆಚ್ಚಿಮೆ ಕೆಲವು ಮಿನಿಸ್ಟರ್ ನಗಲ ಮೊಬೈಲ್ ಅಂಚಿನ ವಿಡಿಯೋ ಇತ್ತದು ಇನಿ ಮಾತ ಮಿನಿಸ್ಟರ್ ನಗಲೆಲ್ಲ ಅಲ್ಬುದಾರ ಅರ್ಥಮೆ ನಮ್ಮ ಉಂಡತ ನಮ್ಮ ದೇಶ ಉದ್ಧಾರ ಅವಾರ್ಡ್ ನಮ್ಮ ಭಾರತ ಸ್ವಚ್ಛ ಭಾರತ ಅವಾರ್ಡ್ ಬಂದು ಲೈನ್ ಉಂಟುದು ನಮ್ಮ ಬೇಲೆ ಕಜ್ಜದ್ದು ದೊಂಬು ಬರ್ಸಾಂದ್ ಎನ್ನಂದೆ ಓಟ್ ಬಾರ್ದು ಮಕ್ಕಳೇನು ಪಾರ್ಲಿಮೆಂಟ್ ಕಡಪುಡು ಮಕ್ಕಳು ಪಾರ್ಲಿಮೆಂಟ್ ಹೋಗ್ಬಿನಿ ಅಂಚಿನ ವಿಡಿಯೋ ತೂಪಿನಿ ತಪ್ಪದೇವು ಬಕ ಯಾನ್ ಕೇಳಿ ಮಕ್ಕಳಿಗೆ ಅಂಚಿನ ವಿಡಿಯೋ ತೂಪಿನಿ ಇರ್ದು ಓಲಾಂಡಲ ಟಾಕೀಸ್ ಇಡ್ಬೋದು ಪಿಕ್ಚರ್ ತೂಯರಾಬುದಮೆ ನಾನು ಟಾಕೀಸ್ ಹೋಗೋಣ ಆನಿಯ ಬುಡ್ತ ಗೊತ್ತಿದ್ದಾರೆ ಯಾಪ ಆನಿ ಒಂದು ಪಿಕ್ಚರ್ ಬರ್ತಿದ್ದೀನಿ ಗೊತ್ತನೇ ವಯಸ್ಕರಿಗೆ ಮಾತ್ರ ನೀವು ಚಿತ್ರಾಡಿ ಅವು ಅತ್ತಿ ಉಪೇಂದ್ರನ ಬುದ್ಧಿವಂತರಿಗೆ ಮಾತ್ರ 5 ಸಮಯ ಹಿಡಿದು ಕುಳಂಜಿ ಪಿಕ್ಚರ್ ಬರ್ತಾರೆ ಬಿ ಮಾತ್ರ ಬೋಳು ಮಂಡ್ಯವರಿಗೆ ಮಾತ್ರ ಆ ಪಿಕ್ಚರ್ తీయరు నీ కండిషన్ ఆ పిక్చర్ చూడండి మండే గీసుదు బోడిಗೆ ಪೂರ ಎಂಕ ಪಿಕ್ಚರ್ చూడబందున ఆశ పుట్టింది అయితే దాదా ఉంటుంದ್ರೆ ఆవిడ సైడ్ ಬಂದು ಟಾಕಿ ಸಂಜಿ పోయ ಟಾಕಿ ಸಂಜಿ పోపే ಫುಲ್ ಜನ ఉందా ఈమెటి సెలూన్ల నిలిక్కే జన ఇట్టెంగ అన్న జాండ్ పిక్చర్ ద ప్రొడ్యూసర్ వాళ్ళ సెలూన్ ద ఎనాండ్ పిక్చర్ అలక్క లోస అండ సెలూన్ ದಾಂಡల ಕಾಸಾಡು ನೆನ ಪ್ಲಾನ್ ಅಂದಿ ಯಾನೆ ದಾದಂದು ಪಿಕ್ಚರ್ చూడబంದು ఆశ పుట్టును సయ్యాడు కుజల్ బోన పిర బర్పునత్త సీదా సెలూన్ దంచి పోదు లైన్ ఉంటే బచ్చిదు పోండి బెచ్చర్ దాదవల్లి కల్వెత్త బుజ్జిదో పైని సీదా గేటుకి పన్న కన్న తప్పైని పుదుక్క గేటు లాగిని సీదా ఉలై పొక్కిని ఉలై పొక్కుదు ఉలై పోపే
ಫುಲ್ಲು ಕತ್ತಲೆ ಪಿಕ್ಚರ್ ಸ್ಟಾರ್ಟ್ ಆತಂಡು ಎದುರು ತೂಪೆ ಪೂರ ಕರಗಂಗನೆ ಮಾಡ್ಲಾಗೊಂಡು ಮಾತಮಂಡ ಗೀಸಲು ಕುಲ್ದೇರು ಅಂದಿ ಪಿಕ್ಚರ್ ಟೂ ಒಂದಿಲ್ಲ ಮಾಸ್ಟರ್ ಭಾರಿ ಬರುದ ಪಿಕ್ಚರ್ ಭಾರಿ ಶೋಕ್ ಬರೋದು ಇಂಟರ್ವಲ್ ಕೈತಲ ಆನಗ ಕರೆಂಟ್ ಬೋಂಡ ಅತ್ತಿ ಬಕ గేట్కి పరుగుదవుతాయి ఏరాండలు ఎన్న కన్ను తప్పది టాకీసలే పూజలు ఇది బతుప్పాయనా ఎవరనే అందు మాస్టర్ ಹಾಯ್ ಬರೋದಿಲ್ಲ ಮಾಸ್ಟರ್ ಒರಿಯರನ್ನ ಪೂಜೊಂದು ಮಂಡೆ ಬತ್ತೆ ಮಾಸ್ಟರ್ ಮಂಡೆ ಪೂಜೊಂದು ಬರೋದಿಲ್ಲ ಮಾಸ್ಟರ್ ಎನ್ನ ನಾಲ್ನೇ ಲೈನ್ ಇಲ್ಲ ಎನ್ನ ಎದುರ್ದ ಲೈನ್ಗೆ ಬತ್ತೆ ನೆಕ್ಸ್ಟ್ ಎನ್ನ ಲೈನ್ ಎನ್ನ ಅಲ್ತಾಯನ ಪೂಜೊಂದು ಬತ್ತೆ ಮಾಸ್ಟರ್ ಪೂಜೊಂದು ಬತ್ತೆ ಮಾಸ್ಟರ್ ಎನ್ನ ಬರಿತಾಯನ ಪೂಜೆ ನೆಕ್ಸ್ಟ್ ಯಾನೆ ಈ ತಿಕ್ಕದ ಊರಿಯ మా అన్న దిగదు ఊరే రప్పజారాని కుత్తగుల్లిని అయ్యే బత్తి పొర్లుడు పూజిదొంజాన సైనేత బరపంజినొంజి డైలాగ్ ಬಂತಿ ದಾದಬೇವು ಕರೆಕ್ಟ್ ಒಂಜಿ ಕುಜಲಿಂಚಿನಲ ಮಲ್ಲೆಜಿ ನಡುಬದಿಕಲ ಕರೆಕ್ಟ್ ಮಾಡಿ ಪಾಸ್ಟರ್ನೇ ಅವು ಬೇಗ ಕಂಡುಡು ಒಂಜಿ ಮೇಟ್ ಬರ್ಸಲ್ಲ ಬೈದು ನಮ್ಮ ಯಾಪ ಬಣ್ಣಗಳ ಬರ್ಸ ಬರ್ತೀನಿ ಅಂದು ಮಾಸ್ಟರ್ ಈ ಸರಿ ಅಂಡಲ್ಲ ಎಂದು ಸಂಬಳ ಜಾಸ್ತಿ ಮಲ್ಪುವ ಮೆನಿಕ್ಯಾನು ಬೇಗ ಬೇಗ ಕಂಡುಡು ಸರಿ ಮಾಸ್ಟರ್ ನಾನು ಇಂಚು ಬಾಪ ಈ ಅಂಚು ಬೋಲೆ ಆವತ್ತೆ ಸರಿ ನಮ್ಮೆ ಗೆಜ್ಜೆದ ಶಬ್ದಕ್ಕೆ ನಮ್ಮೆ ಗಾಳಿ ಗೆಜ್ಜೆದ ಶಬ್ದಕ್ಕೆ ಏನೊಂದುಂಡು ಮಾಸ್ಟರ್ ಅತ್ಯ ಯಾಕಂದ್ರೆ ಕಾಮಿಡಿ ಮತ್ತೆ ಲಕ್ಷ್ಮೀಶವೇನು ಉಳ ಇಲ್ಲ ಗೆಜ್ಜಬಾರ್ದು ಓಡಿಗೆ ಅಪ್ಪನ ಮಾಸ್ಟರ್ ಎಂಗ್ಲ ಕೇಂದ್ರ ಶಬ್ದ ಅಂದು ಆಪ್ತ ಮಿತ್ರ ಪಿಕ್ಚರ್ ಇತ್ತಿನ ಕಲೆ ಮೂಲ ನಾಗರ ಪಂಚಮಿ ಉಂಡು ಮಾಸ್ಟರ್ ಅವ್ ನಾಗರ ಪಂಚಮಿ ಅತ್ತಿ ಅವ್ ನಾಗಮಲ್ಲಿ ಅತ್ತವು ನಾಗವಲ್ಲಿ ಮಾಸ್ಟರ್ ಹೆಂಗ್ ಪೋಡಿದ್ರಾಲ ಬಲ್ಲಿ ಮಾಸ್ಟರ್ ಏರೋ ಬತ್ತಿಲ್ಲ ಗವನ್ನಿಂದ ಮಾಸ್ಟರ್ ಎಂಗುಳು ಇರ್ನ ಬಾಡಿ ಗಾರ್ಡ್ ಇರ್ನ ಬಾಡಿ ಗಾರ್ಡ್ ಮೇಡಮ್ ಇರ್ನ ನಿಗುಲ್ ಹೆಂಗ್ ಬಾಡಿ ಗಾರ್ಡ್ ಲೆಕ್ಕ ತೋಚಾರು ಎಂಕದಾಯ ಬಾಡಿ ಗಾರ್ಡ್ ಬಾಡಿ ಗಾರ್ಡ್ ಮೇಡಮ್ ದಿನನಿತ್ಯ ಇರು ಪೇಪರ್ ಟಿವಿ ಬರ್ಪೆ ತುಚಾರ ನೀಲಿ ಪಿಲಿ ಪಾರ್ದು ಪೋಪಿನ ಪೊಣ್ಣುಲೇನ್ ಬಿಡ್ಪುಜರು ಪಿಲಿತ್ತಲಕ ವ್ಯಾಘ್ರಲಾಗಿದ್ದು ಅತ್ಯಾಚಾರ ಮತ್ತೆ ರೇಪ್ ಮಲ್ಪೇರು ಅಂಚಾದು ಇರೇನ್ ಬಿಡುವೇರ ಇರ್ನಂಚಿನ ಬ್ಯೂಟಿಫುಲ್ ಇರ್ನಂಚಿನ ಸೌಂದರ್ಯವತಿ ಇರ್ನಂಚಿನ ರೂಪವತಿ ಇರ್ನಂಚಿನ ಅಪೂರ್ವ ಸುಂದರಿ ಚೆಲುವೆ ಪೋನಗ ಬುಡುವೇರ ಅಂಚಾದ ಈರ್ ಪೋನಗ ಏರಾಂಡಲ ಉಂತು ದೀರೇನ ಎಟಕ್ ಮಲ್ತೆರಂದಾಂಡ ಮೇಡಮ್ ಯಾನು ಉಂತಿನಲ್ತೆ ಅಪ್ಪಂಡಂದಿ ಯಾರದಲ್ಲಿ ಯಾನು ಕುಲ್ಲಿನಲ್ತೆ ಹಬ್ಬ ಜಸ್ಟ್ ಮಿಸ್ ಬದುಕಿ ನಾಯಿಗೆ ನನ್ನ ಜೋಕುಲ ಪೂಜಾಂಗ ಎಂಕ್ ನಿಗುಲು ಬಾಡಿ ಗಾರ್ಡ್ ಲೆಕ್ಕ ತೋಚಾರು ನಿಗುಲು ಕಲ್ವೇರ್ ನಗುಲು ಬಾಡಿ ಗಾರ್ಡ್ ಕಲ್ವೇರು ಹತ್ತು ಬಾಡಿ ಗಾರ್ಡ್ ಬಾಡಿ ಗಾರ್ಡ್ ಬಾಡಿ ಗಾರ್ಡ್ ಹತ್ತು ಕಲ್ವೇರು ಹತ್ತು ಬಾಡಿ ಗಾರ್ಡ್ ಮೇಡಮ್ ಇದೇ ಕಲ್ವೇರ್ ಬಂದ ಆತು ಬೋಡಿಗದೆ ಮೇಡಮ್ ಕಲ್ವೇರು ಪಾಪತ್ತೆ ಅಕಲೆಗಳೊಂಜಿ ಫೀಲಿಂಗ್ಸ್ ಇದ್ದೆ ಅಕಲೆಗಳೊಂಜಿ ಎಡ್ಡ ಮನಸ್ಸಿದ್ದೆ ಅಕಲೊಂಜಿ ಪಾಪತ್ತೆ ಮೇಡಮ್ ಇದಕ್ಕೆ ದಾಯ ಕಲ್ವೇರು ಬಂದ ಬೋಡಿಗೆ ಮೇಡಮ್ ಏ ಬನ್ನಿ ಕಲ್ವೇರು ಪಾಪ ಬಂಡದು ಕಲ್ವೇರು ಜೋರು ಎನ್ನ ಬೇರೆಲ್ಲ ಕಂತಿನ ಜೀವನನು ಹಾಳು ಮಾಡ್ತೀನಿ ಕಲ್ವೇರ್ ನಕಲು
ಎನ್ನ ಅಕ್ಕನ ಮದಿಮೆದ ದುಮ್ನಾನಿ ಮದುರೆಂಗಿದ ಪೊರ್ತುಗು ಎಂಕುಲು ಮಾತೆರ್ಲ ವಿದಯಿ ಸೇರ್ತಿತ್ತ ಮನದನಿ ಟಿಪ್ಪನ ಪಿದಡ್ಡ ಪೊರ್ತು ಆ ಪೊರ್ತುಗು ಅಕ್ಕನ ಹೈತ ಮಲ್ಪರ ಪಡೆದು ಗೋಡು ಜಿಡಿತ್ತಿನ ಬಂಗಾರನ ಕನ್ನಡಗ ಆಯ್ತ ಉಳೆ ಪೋತುಂಬೆ ಪದಿ ಬಂಗಾರ ಮಾತ ಕಲ್ವರಿ ಕಂಡು ಗೊತ್ತೇರಿ ನೇನಿ ತೆರಿನ ಎನ್ನ ಅಕ್ಕ ರೂಮು ತೊಲೈಪೋದು ಬಾಕಿಲ ಬಾದು ಪಲ್ಲಿಗೆ ತಂದು ನೆತ್ತ ತಲೆ ಬೆಚ್ಚೋಡು ಎನ್ನ ಅಮ್ಮ ಇಲ್ಲ ಅಕ್ಕಳು ಮಾತೆಲ್ಲ ಸೇರ್ದು ಗ್ಯಾಸ್ ಸಿಲಿಂಡರ್ನ ಬ್ಲಾಸ್ಟ್ ಮತ್ತದು ಆತ್ಮಹತ್ಯೆ ಮಲ್ತೊಂಡೇರಿ ಹೈಟ್ ಓರಿನಾಲು ಯಾನು ಆ ಊರಿಗೆ ಬಿಡ್ತು ಈ ಊರಿಗೂ ಬತ್ತೆ ಈ ಊರುಡು ನಾಟಕ ರಂಗಭೂಮಿಗೆ ಸೇರಿಯೇ ಇನಿ ಕಾನಗ ನಾಟಕ ರಂಗಭೂಮಿ ಎಂಕು ನುಪ್ಪು ಕೊರನುಂಡು ನನ್ನ ಮುಂಚೆ ವೇಳೆ ನಾಟಕ ರಂಗಭೂಮಿನ ಮುಡಿ ಅಂದಾಂಡ ನನ್ನ ಎಂಕ ಏರುಲ್ಲೇರು ಎಂಚಿನ ಕಲ್ವನಾಗುಲಿ ಅಗುಲು ಆ ಮೂಜಿಗಾರ ತಗುಲಿ ಅಕ್ಕುಲು ಮಿನ್ನಿ ಎನ್ನ ಕೈಗೆ ದಿಕ್ಕೋಡು ಅಕ್ಕಲ ಕೈಕಾರ ಕಟ್ಟಿದೆ ಕಣ್ಣಗ ಮುಂಚಿನ ಬಡಿ ತೇಪೆ ಅನ್ನುಮೆ ತೇಪೋಡು ಈ ಎನ್ನ ಮುಸುಂಡು ತೇಪು ಯಾ ನಿನ್ನ ಮುಸುಂಡು ತೇಪು ಹೌದೇ ಆ ಕಲ್ವೇರು ನಮ್ಮನೆ ತಂಬೆ ಮಾಸ್ಟ್ರೆ ಆನಿ ಕಮಿಷನ್ ಕೊಂತ ಅಪಾಗೊತ್ತು ಜಾ ಮಾಸ್ಟ್ರೆ ಅಪಗಂಡ ಇಂದು ಬೆಂಕಿಯಲ್ಲಿ ಅರಳಿದ ಹೂವು ಹತ್ತಲೆ ಅವಿತ್ತೆ ಮಿಜರ್ನಲ್ಲಿ ಅರಿಲ್ದವು ಮಾಸ್ಟ್ರೆ ನಮ್ಮ ತಪ್ಪು ಮಲ್ಪುನತೆ ಮಾಸ್ಟ್ರೆ ನಮ್ಮರ್ದ ಏತು ಸಂಸಾರ ಲಾಲ ಒಂದೊಂದಿ ಮಾಸ್ಟ್ರೆ ಎಂಗಿ ಏತ್ರ ಕಲ್ಪದು ಪಾರು ಯಾನ್ ಇನ್ನೊಂದಿಗೆ ಏನು ಮಾಸ್ಟ್ರೆ ನಮ್ಮ ಕಂಡುನ ಬರ್ತಿ ಮಾಸ್ಟ್ರೆ ನಮ್ಮ ಆ ಪೊನ್ನನ ಪಾತ್ರೆಗೆ ಏನಿವಾಗ ನನ್ನ ಕಂಡರ ಬೆಲ್ಲಿಮೆ ನನ್ನ ಬಿಸ್ನೆಸ್ ಮಲ್ಪುಡ್ಮೆ ಹೂ ಬಿಸ್ನೆಸ್ ಮಲ್ಪುಗ ಕಂಡು ನ ಮಲ್ಪುಗ ಅದಾತ ಬೆನ್ಪಿನದಲ್ಲ ಬಿಸ್ನೆಸ್ ಮಲ್ಪುಗ ನಮ್ಮ ಮಾಸ್ಟ್ರೆ ನಮ್ಮರ್ದಾತಿ ಆ ಪೊನ್ನನ ಜೀವನ ಹಾಲಾತಿಲಿ ನೆಕ್ ನಮನೆ ದಾದನಲ್ಲ ಸಾದಿ ನಾಡೋಡಿಯೇ ನಮ್ಮರು ತಪ್ಪಾತನ ತಮ್ಮೆ ಅವಿನಿತ್ತೆ ಯಾನೇ ಸರಿ ಮಲ್ತನುವೆ ಸರಿ ಮಾಸ್ಟ್ರೆ ಮೇಡಮ್ ಈರು ಮನಸ್ಸು ಮಲ್ತಂಡ ಈರು ಮನಸ್ಸು ಮಲ್ಪೊಡಿ ಆಯೇ ಮನಸ್ಸು ಮಲ್ತಂಡದಾನೆ ಮಲ್ತಿಜಿನದಾನೆ ಯಾನು ಮಲ್ಲ ಮನಸ್ಸು ಮಲ್ತದು ಇರ್ನ ಕರಿಮನಿಗೆ ಕೆಕ್ಕಿಲ್ ಕಟ್ಟುವೆ ಯಾನ್ ಕೆಕ್ಕಿಲಿಗೆ ಕರಿಮನಿ ಕಟ್ಟುವೆ ಯಾನ್ ಕಟ್ಟುವೆ ಯಾನ್ ಕಟ್ಟುವೆ ಮೇಡಮ್ ಯಾನಾಪೆ ಈರನ್ ಮತ್ತೆ ಯಾನಾಪೆ ಮತ್ ಮೇರೇನೆ ಯಾನಾಪೆ ಮೇಡಮ್ ಯಾನ್ ಮತ್ತೆ ಯಾನಾಪೆ ಮೇಡಮ್ ಮೇಡಮ್ ಯಾನಾಪೆ ನಿಗುಲ್ ರಚನ ಆಪಣ ಯಾಂತನೆ ಟೆಂಪೋನ ಎಂಕು ಆಫರಿ ಎಂಕು ಪರಸಟ್ಟೆ ಆವ ತಬಾ ಪರಸಟ್ಟೆ ಬರ್ಚಿ ಬ್ಯಾಟ್ರಿ ಏರು ಗಡಿ ಚಾರ್ಜ್ ದೀಪುನಿ ಎಂಕು ಹೊಸ ಸಟ್ಟೆ ಆವ ಯಬಾ ಹೊಸ ಸಟ್ಟು ಬರ್ಚಿ ಹ್ಯಾಂಗ ಆಪುಂಡು ಎಂಕು ರಟ್ಲ ಹಚ್ಚಿ ತಾದೆ ಮೇಡಮ್ మీరు రడ్డే డోనల వండ్రే అంజేరికి ಅದು ನಿಗುಲು ಪನ್ಪರತ ಮದಿಮೆ ಬಂದು ಏನನ್ನ ಮದಿಮೆ ಇರ್ನಾಂಡ ನಿಗುಲು ಎಂಚ ಸಾಂಕೋರು ಕಂಡದು ಅದತ್ತು ಬೆಂದದು ಬೆಗರ್ ಸೀಂಟು ಬೆಂದದು ತಾಂಕೋ ಇರೇನು ಮೇಡಮ್ ಯಾನು ಇರೆಗೋಸ್ಕರ ಮದುಮೇಂಡ ಇರೇನು ಯಾನೊಂದಿ ಆರ್ಕೆಸ್ಟ್ರಾ ಟೀಮ್ ಮಲ್ತದು ಹೈಟ್ ಪದ್ಯ ಬಂದು ಇರೆಗೆ ಕಾಸು ಮಲ್ತದು ತಾಂಕೋ ಮೇಡಮ್ ಮಾಸ್ಟರ್ ಓ ಈತನೇಟ ಹೆಂಗ ಕಲ್ಪಾಯಾರಿ ಇತ್ತನ್ನ ಬೆರಿಕೆ ಬಿಸತ್ತಿ ಮಾಡ್ರವರೊಂದಿಲ್ಲಾರಿ ನನ್ನ ಬುಡ್ಪುಜಿ ಈರ್ನ ಆರ್ಕೆಸ್ಟ್ರಾ ಅಂಡ ಎನ್ನಲ ಆರ್ಕೆಸ್ಟ್ರಾ ಏರ್ ವಿನ್ನ ಪೇರ್ ತೂಕವೇ ಯಾನ್ ಆರ್ಕೆಸ್ಟ್ರಾ ಟೀಮ್ ಪಾಡುವ ಮೇಡಮ್ ನಿಗುಲು ಆರ್ಕೆಸ್ಟ್ರಾ ಟೀಮ್ ಪಾಡುವರಾ ಅಂದು ಅಪ್ಪಣ್ಣಾಂಡ ನಿಕ್ ರಜ್ಜೆ ಅಂತ ನಡುಟ ಇತ್ತ ಕಾಂಪಿಟೇಷನ್ ಐ ಆಮ್ ರೆಡಿ ಮೇಡಮ್ ಓಕೆ ಯಾಲ ರೆಡಿ ಇತ್ತೆ ನಿಕು ರಜ್ಜೆನಲ್ಲ ಮೂಲ ಪದ್ಯ ಪನೋಡು ನೆಟ್ಟಿ ಏರು ವಿನ್ ಆಪರ ಅಕ್ಕಲೆಗೆ ಯಾನೊಂಜಿ ಸರ್ಪ್ರೈಸ್ ಗಿಫ್ಟ್ ಕೊಡ್ತೆ ರೆಡಿ ಆಯ್ತಾ ರೆಡಿ ಓಕೆ ಓಕೆ ತುಕ ಸುರೀರ್ ಪದ್ಯ ಪಲ್ನೆಗೆ ಅದೇ ನಿಂಗೆ ಮಾಡ್ತೀನಿ
ಹುಟ್ಟಿದರೆ ಕನ್ನಡ ನಾಡ ಹುಟ್ಟಬೇಕು, ಮೆಟ್ಟಿದರೆ ಕನ್ನಡ ಬಣ್ಣ ಮೆಟ್ಟಬೇಕು. ಬದುಕಿದು ಚಟಕ ಬಂಡಿ, ಇದು ವಿಧಿಯೋಡಿಸುವ ಬಂಡಿ. ಬದುಕಿದು ಚಟಕ ಬಂಡಿ, ವಿಧಿ ಹಳೆದಾಡಿಸುವ ಬಂಡಿ. ದುಮ್ಮಬೋಸಿ ಉಂಡು ಗುಂಡಿ ನಂಜಿ. ಆಜಂತೆಂಜಿನೇ ಪದ್ಯ ಯಾಲವನ್ಪೆ ಆಜಂತ ಕನ್ನಡತೆ ಎನ್ನ ತುಳುತ್ತ ತುಳುಡು ಅವೇ ರಾಜ್ಕುಮಾರೇ ಈ ಕುಡ್ಲಾಬತ್ತು ತುಂಡು ಲಂಗ ವಾಡೊಂದು ಬೋಪನ ಪೊಣ್ಣೆಲೆಂದುದು ಎನ್ನ ಆರ್ಕೆಸ್ಟ್ರಾ ಎಂಚ ಪದ್ಯವನ್ಪೇರಿಯೇ ಏನ್ಲಿ ಮಲ್ತಿಂಡಲ ಇಂಚಿನ ತೈಲೆ ಮಲ್ತರ ಬಲ್ಲಿ ಪಾಡಿಂದಲ ಇಂಚಿನ ಲಂಗ ಪಾಡ್ರ ಬಲ್ಲಿ ಪಾಡುನಿ ತುಂಡು ಲಂಗ ಐದ ಪೆರಿಗವನೇರಿ ಭಂಗ ಉಂತಾವು ಮಂಗ ఆయన ఎంచిన మేడం సాంగ్ యాన్ పన్పెತ್ತೆ సాసు సిమో విష్ణువర్ధ సాంగ్ యాన్ పన్పೆ ಆಯ ಐತ ಕಾಪಿ ಮಲ್ ಮಾಡ್ತೀರನ್ನದು ಕಾ ಎಂಜಿನ ಕಾಪಿ ಆಜಲ್ಲ ಕಾಪಿ ಪ್ರೇಮ ಚಂದ್ರಮಾ ಕೈಗೆ ಸಿಗುವುದೇ ಹೇಳೆ ತಂಗಾಳಿ, ನೀ ಹೇಳೆ ತಂಗಾಳಿ. ಮನಸಾರ ಮೆಚ್ಚಿಕೊಡುವೆ, ಹೃದಯಾನ ಬಿಚ್ಚಿಕೊಡುವೆ. ಓದೆ ಬಿಚ್ಚುಲು ಕಾಂಪಿಟೇಷನ್ ಮುಗಿದಿದ್ದು ಬಿಚ್ಚರಿದ್ದಾವೆ ನೇ ಆಜಂತೆಂಜಿನೇ ಅವ್ಯ ವಿಷ್ಣುವರ್ಧನ್ ನನ್ನ ತುಳುತ ಆರ್ಕೆಸ್ಟ್ರಾ ಬತ್ತಂಡ ಏನಂಜಿನ ಕುರ್ಚಲ ನಾಕಲು ಬೋನಗೆ ಎಂಚ ಪದ್ಯ ಅಂತ పేరు ಗೊತ್ತುಂಡೆ ಕಿಲಾಕೆ ಗಡಂಗಡೆ ಪರದೆ ಬೂರುದೆ ಫುಲ್ಲು ಟೈಟಾಕೆ ಆಯೆ ಫುಲ್ಲು ಟೈಟಾಕೆ ಬೇಪೈನಾಲಿ ತೆತ್ತಿ ತಿಂತೆ ಕೈ ತಲ್ಡೆ ಕಕಿದಿದ್ದೀತೆ ಮುಜಿನಾಲ್ ಸಲ ಪೂತೆ ಎಂಚಿ ಸಾವುದ ಪದ್ಯ ನಿನ್ನ ಮಾತ ಕಾಪಿಯೇ ಮಲ್ದಯನ್ನ. ಮೇಡಮ್ ಆಯ ಮಾತ ಕಾಪಿ ಮಲ್ತೈತನ್ನ ಹಿತ್ತೆ ಪನ್ಪಿನ ಪದ್ಯ ಜನ್ಮಡು ಕಾಪಿ ಮಲ್ಪನ ಸಾಧ್ಯತೆ ಮೇಡಮ್. ಹಿತ್ತೆ ಏರ್ನ ಪದ್ಯ ಪನ್ಪ ಮೇಡಮ್ ಗೋಲ್ಡನ್ ಸ್ಟಾರ್ ಅಂಬರೀಷ್ನ ಬಗ್ಗೆ. ಅಂಬರೀಷ್ ಗೋಲ್ಡ್ ಏರಿ ನಮ್ಮೇರು ಬರ್ತೀನಿ ಅವ್ರು ರೆಬೆಲ್ ಸ್ಟಾರ್ ಅವೇ ರೆಬಲ್ ಸ್ಟಾರ್ ಅಂಬರೀಷ್ನ ಬಗ್ಗೆ ಪದ್ಯ ಪನ್ಪ ಮೇಡಮ್ ಯಾರು ಬೆಳ್ಳಿ ರಥದಲ್ಲಿ ಸೂರ್ಯ ತಂದ ಕಿರಣ, ಆ ಚಂದ್ರನ ಆಗಮನ ಬಾಣಂಚಿನ ಋತುಗಾನ. ನಮ್ಮಿಬ್ಬರ ಈ ಮಿಲನ ಭೂತಾಯಿಯ ಋತುಗಾನ. ನಾನಿನಗೆ ನೀ ನನಗೆ ಜೀವನ ನಗುತ್ತಲಿದೆ. ಕೋಡೆಗೂಡುಡು ಪೂಂಜೆ ಪೆರಡೆ ಮಿಲನ, ಈ ಕುದುಕನ ಆಗಮನ ಪೂಂಜೆಯ ನಿರ್ಗಮನ. ನನ್ನ ಈ ಪೆರಡೆದ ಗತಿದಾನ ಈ ರೆಂಕು ಈ ರೆಂಕು ಈ ರೆಂಕು ಈ ರೆಂಕು ಈ ರೆಂಕು ఉంటలే నీకు రచ్చల్లా మేడం తెగ్గొచ్చి నే అంచె వందర బల్లి మీరు మోసం అవుతుందిలారి ఎక్కడ పండారు నీకు రజ్జంత కాంపిటీషన్ దిప్పే నెట్ విన్ అయినకే సర్ప్రైజ్ గిఫ్ట్ వర్పాంది కురడు మేడం మీరు ఈ రించె మల్పర బల్లి ಯಾನ್ ಸೋಕ್ ಮತ್ತೆ ಬಂದೆ ಮೇಡಮ್ ಆ ಎನ್ನ ಕಾಪಿ ಮಲ್ದೆ ಮೇಡಮ್ ಅಪ್ಪಂದ ನಿಖುಲಿಗೆ ಎಕಡೆ ಏನು ಪಂದಿತ್ತ ಸರ್ಪ್ರೈಸ್ ಗಿಫ್ಟ್ ಕೊಪ್ಪೆ ಬಂದದು ಆಂಡ ನಿಖುಲ್ ರಡ್ಜನಲ್ಲ ರೆಡ್ ಲೈಟ್ ಏರಿಯಡುಲ್ಲಾರು ಬೊಂಬೈಡೆ ಮೇಡಮ್ ಅತ್ತು ನಿಜಾರಿಡು ವರ ನಿಖುಲ್ ದುಂಬು ಬೋಲೆಗೆ ದುಂಬಲೆ ಇಂತ ನಿಕ್ಲೆ ಪಂತಾನೆ ಸರ್ಪ್ರೈಸ್ ಗಿಫ್ಟ್ ಕೊಪ್ಪೆ ಬಂದದು ತುಗ ಕೈ ಎದುರು ಪತ್ತಲೆ ಯಪ್ಪ ಅಂಚತ್ತು ಇಂಚ ಕಣ್ಣು ಮುಚ್ಚಿಲೆ ಮೇಡಮ್ ಬೇಗ ಕೊರ್ಲಿ ಮೇಡಮ್ ಎಂಕಿ ಕೊರ್ಲಿ ಮೇಡಮ್ ಎಂಕಿ ಕೊರ್ಲಿ ಮೇಡಮ್ ಎಂಕು ಮೇಡಮ್ ಆಯ್ ಕಲ್ವೆ ಮೇಡಮ್ ನಾನೊಂದು ಕ್ವಶನ್ಗೆ ಆನ್ಸರ್ ಬಂದು ಬೋಲೆ ಕಲ್ವನಕಲ್ ಮಾತ್ರ ಬ್ಲಾಕ್ ಮಾಡುವರು ಕಪ್ಪು ಮಾಡುವರು ದಾಯಿಗೆ ಅವ್ ರಾತ್ರಿ ತೋಜರು ಮೋನ ಬಂದುಂಡಿರ್ನ What a
ಹೋಗಿ ಐಕೆ ಬಂದ್ಬಿಡು ಏರೇರು ಒಯ್ನೇನು ಓಲೋಲು ಏಪೇಪ ಎಂಚೆಂಚ ಬಂದ್ಬಿಡು ಐನೈನು ಅಕ್ಲಾಕ್ಲ ಅವಲವಲು ಅಂಚಂಚ ಅಪ್ಪಗಪ್ಪಗ ಮಲ್ತನೆ ಸರಿ ಆಪುಣು ಇಜ್ಜಿನಾಂಡ ಕಲ್ವೇರು ಕಣ್ಣೆರ ಪೋಯಿನಕ್ಲಿ ಲವ್ ಮಲ್ತನೆ ಇಂಚ ಆಪುಣು ತೋಜಾದ ಕೊರಿಯಾರು ಸೊ ಸುರು ಕಾದ ನಿಕ್ಲು ಒಂಚು ಪೊಲಬ್ ಕೊರ್ಲಿ ತಿನ್ನಪುದ ತಿಲಕ್ ರಾಜ್ ಕಾಟಿಪಲ್ಲ ದಯಾನಂದ್ ಸಿದ್ದಗಟ್ಟೆ ಧೀರಜ್ ನೀರ್ಮಾರ್ಗ ಓಕೆ ಈತ ನಿಕ್ಲ ಪ್ರದರ್ಶನ ಇಂಚಾಣನ್ ಕೇನ್ಗವಲ್ಲ ಸುರುಕಾದ ವಿಜಯನಾಥ್ ವಿಠಲ್ ಶೆಡ್ರ್ ನಮಸ್ಕಾರ ಸಾಧಾರಣ ಐ ಮೀನ್ ಒಂಚೂರು ಉದ್ದೆಲ್ಲ ಪೋಂಡು ಎನ್ನ ಲೆಕ್ಕೊಂಡು ಸಾಧಾರಣ ಆ್ಯಕ್ಟ್ ನಾಟ್ ಅ ವೆರಿ ಗುಡ್ ಆ್ಯಕ್ಟ್ ಪಂಚಸ್ ಮಸ್ತ್ ಕಮ್ಮಿ ಇತ್ತಂಡು ಸಾಫ್ಟ್ ಇತ್ತಂಡು ಸ್ಟೋರಿ ಲಾತ್ ಸಾಂಗ್ ಇತ್ತುಜಿ ಎಂಕಾತ್ ಎಡ್ಡಾಯ್ಜಿ ಫ್ರ್ಯಾಂಕ್ಲಿ ನಿಕನ್ ಆ್ಯಕ್ಟಿಂಗ್ ಪೂರ ಓಕೆ ದಟ್ ಇಸ್ ನಾಟ್ ಅ ಪ್ರಾಬ್ಲಮ್ ಮ್ಯೂಸಿಕ್ ಆಲ್ಸೋ ವಾಸ್ ಓಕೆ ನ ಲೆಕ್ಕೊಂಡು ಮಾತ್ರ ಆತದಲ್ಲಿ ಗಮ್ಮತ್ತಾಯ್ಜವು ಒಂಚೂರು ನನ್ನೆಲ್ಲ ಒಂಚೂರು ಕಾಮಿಡಿ ಇತ್ತೋಡಾಯ್ತು ಗಮ್ಮತ್ತಾರೆ ಸೊ ಓವರ್ ಆಲ್ ಓಕೆ ನಾಟ್ ವೆರಿ ಗುಡ್ ಫಾರ್ ಸೆಕೆಂಡ್ ರೌಂಡ್ ಥ್ಯಾಂಕ್ ಯು ಓಕೆ ಅಂಚನೆ ನಮ್ಮ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ನಿಖಲು 24 ನಿಮಿಷದ ಇರ್ತಾರೆ ನೆಟ್ ನಿಖಲು ಒಂದೇನೆ 15 ನಿಮಿಷ ಮಂತಂದ ಬೊಕ್ಕಲ ಪೊರ್ಲಾತು ಅವು ಪದ್ಯದ ಅಗತ್ಯ ಇತ್ತು ಐಟದಲ್ಲ ಜೋಕ್ಸ್ದಲ್ಲ ಅಂಚಿನದಲ್ಲ ತೆಲುಪು ಲೆಕ್ಕದಲ್ಲ ಅಂಚದಲ್ಲ ಇತ್ತು ಅವು ಐಟ್ ದಲ 3-4 ನಿಮಿಷ ಐಟೇ ಪೋಂಡು ನಿಖಲು ಒಂಚೂರು ಒಯ್ತಿನ ಜಾಸ್ತಿ ಅದು ಯು ಹ್ಯಾವ್ ಟು ಮೇಕ್ ಇಟ್ ಕ್ರಿಸ್ಪ್ ಅಂಡ್ ಶಾರ್ಟ್ ಏತ್ ಮನ್ಪೋರ 10 ಜನ ತೆಲ್ತೊಂದು ಬೋರ್ ನಿಖಲು ಒಂಚೂರು ಉದ್ದ ಪೋಯಾರು ಒಂಚೂರು ಬೋರ್ ಮಂತಾರೆ ಬೊಕ್ಕ ಅವು ಇತ್ತ 10 ಪಂಚನ್ 15 ನಿಮಿಷದಲ್ಲೇ ಮಂತನ ಐಕ್ ಪೊರ್ಲು ಅವೇ 10 ಪಂಚನ್ 24 ನಿಮಿಷ ಮನ್ಪುನಾಗ ಐಕ್ ಒಂಚೂರು ಪೊರ್ಲು ಕಮ್ಮಿ ಆಗ್ಬೋದು ಓವರ್ ಆಲ್ ಯಾಮ್ ಪನ್ಪಿನ ಇಟ್ ಈಸ್ ಆವ್ರೇಜ್ ಆರ್ ಬಿಲೋ ಆವ್ರೇಜ್ ಪರ್ಫಾರ್ಮೆನ್ಸ್ ಎಸ್ಪೆಷಲಿ ತಿಲಕ್ ರಾಜ್ನ ಪರ್ಫಾರ್ಮೆನ್ಸ್ ಇಟ್ಟೆ ಇತ್ತಂಡು ಸಾಧಾರಣ ಮಾತ ಪಂಚಸ್ ಇರ್ನ ಕೈಟೆ ಇತ್ತಂಡು ಬಟ್ ಸ್ಟಿಲ್ ಐ ಫೀಲ್ ಇಟ್ಸ್ ಎನ್ ಆವ್ರೇಜ್ ವೆರಿ ಆವ್ರೇಜ್ ಪರ್ಫಾರ್ಮೆನ್ಸ್ ಆಲ್ ದಿ ಬೆಸ್ಟ್ ಓಕೆ ನನ್ನ ದುಂಬುಗಾಲ ಎಡ್ಡ ಪ್ರದರ್ಶನ ಕೊರ್ಪುಲೆಗ ಆವಡ್ ಆಂಡ ಇರ್ನ ಮೋನೆಡ್ ತೆಲಿಗೆ ಮಾತ್ರ ದೂರ ಆದಜ್ಜಿ ಅವು ಒಂಜಿ ಕಲಾವಿದ ಬಣ್ಣ ಅಂಚ ಆ್ಯಂಡ್ ಒಂಜಿ ಆ ಕ್ವಶನ್ಗೆ ಆನ್ಸರ್ ಬಂದು ಬೋಲೆ ಕಲ್ವನಕಲ್ ಮಾತ್ರ ದಾಯಕ್ ಬ್ಲ್ಯಾಕ್ ಪಾಡು ಕಪ್ಪು ಪಾಡು ದಾಯಗೆ ಅವ್ ರಾತ್ರಿ ತೋಜಿರವೆ ಮೋನೆ ಬಂದುಂಡಿರ್ನ ಮೋನೆ ಪಾಟ್ರೆಚ್ಚಿಗತೆ ಓಕೆ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಇನ್ನಿತ ಈ ಒಂಜಿ ಸಂಚಿಕೆಯನ್ನು ಮುಗಿಪುನಂಚಿನ ಪೊರ್ತು ತೆಲಿಗೆ ಒಂಚೂರು ಕಮ್ಮಿ ದಿಕ್ಕಿನ ಬೇಜಾರು ಮಲ್ಪಜ್ಜಿ ಎಲ್ಲ ಎಂದರ್ದು ಜಾಸ್ತಿ ತೆಲಿಗೆ ನಿಕ್ಲಿಗೋಸ್ಕರ ಕಾದೊಂದುಪ್ಪು ಎಲ್ಲೇ ದಾದಾಪುಣು ಒಂದು ಗೊತ್ತಾವಡು ನಾಡ ಎಲ್ಲದ ಸಂಚಿಕೆಗೆ ನಿಕ್ಲಿ ಕಾಪಾಡಾಪುಣು ಇನಿ ಈ ಒಂಜಿ ಕಾರ್ಯಕ್ರಮ ಮುಗಿಪುನಿಗೆ ದುಂಬು ಸೊಲ್ಮೆ ಸಂದಾವನಂಚಿನ ಪೊರ್ತು ಸುರುಕಾದು ಖೇನ್ ಪ್ರಾಪರ್ಟೀಸ್ ಅಂಚನೆ ಸಿಟಡಲ್ ಡೆವಲಪರ್ಸ್ ಅಂಚನೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಅರುಣ ಮಸಾಲಾಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಕಾರ್ತಿಕ್ ರೂಫಿಂಗ್ ಅಂಚನೆ ಎಗ್ ಸಂಡೇ ಜಸ್ಟ್ ಜ್ಯೂಸ್ ಮೇಕ್ಲಿಕ್ ಮಾತ್ರ ಸೊಲ್ಮೆ ಸಂದ ಒಂದು ಲ್ಯಾಬ್ ನನ್ನ ದುಂಬಲ ಸಂಚಿಕೆ ತೆಲುಪರ ರೆಡಿ ಆಲೆ ತೆಲುಪಾರ ಖಂಡಿತವಾಗ್ಲಿ ಒಂದು ವೇದಿಕೆ ರೆಡಿಯಾ ಒಂದು ಪುಣು ಅಡೆ ಮುಟ್ಟ ತೂ ಒಂದು ಪ್ಲೇ ನಮ್ಮ ಟಿವಿ ನಮಸ್ಕಾರ What a comedy.